ಹಾಯ್ ಹಲೋ ನಮಸ್ಕಾರ ಮಂತೆರೆಗ್ಲ ಏನಿನಿ ಉಡುಪಿ ಸ್ಟೈಲಡ್ ಬೆಂಡೆಕಾಯಿ ಸಾಂಬಾರ್ನಿ ಇಂಚಂಪುಣ ಪನ್ಕೊಂಡೆ ಅಂಚನೆ ಉಂದೆನಿ ಬಿಸಿ ಉಂಪು ತೊಟ್ಟುಕ ಸರ್ವ್ ಅಪ್ಲೆ ಮಸ್ತ್ ಲಾಯ್ಕಿಪ್ಪುಡು ಅಂಚಂಡ ಈ ರೆಸಿಪಿ ಅಂಪರೆಗ್ ಜಾದಮಂತ ಇಂಗ್ರೀಡಿಯೆಂಟ್ಸ್ ಬೋಡು ಪಂಟು ಸೋನ್ ಬರ್ಕ ಬೈಪೋತಿಜ್ನು ತೊಗರಿ ಬೇಳೆ 3/4 ಕಪ್ ಬೆಂಡೆ 1 ಕಪ್ ಪುಳಿತ ರಸ ಅರ್ಧ ಕಪ್ ನೀರು 1 ಕಪ್ ತೆಂಗಿನೆಣ್ಣೆ 1 ಟೀ ಸ್ಪೂನು ಕೆಂಪು ಮುಂಚಿ 2 ಮಂಜಲ್ತ ಪುಡಿ ಅರ್ಧ ಟೀ ಸ್ಪೂನ್ ಇಂಗ್ 1/4 ಟೀ ಸ್ಪೂನ್ ಉಪ್ಪು 1 ಟೀ ಸ್ಪೂನ್ ಸಾಸ್ಮಿ ಅರ್ಧ ಟೀ ಸ್ಪೂನ್ ಉಡುಪಿ ರಸಂ ಪೌಡರ್ 2 ಟೀ ಸ್ಪೂನ್ ಬೆಲ್ಲ 1 ಟೀ ಸ್ಪೂನ್ ಬೇಸೊಪ್ಪು 5 ಎಸಳು ಕಾಯಿ ಮುಂಚಿ 1 ಕೊತ್ತಂಬರಿ ಸೊಪ್ಪು 1 ಟೀ ಸ್ಪೂನ್ ಇತ್ತೆ ಒಂಜಿ ಪಾತ್ರಗ್ ನೀರು ಪುಳಿತ ರಸ ಬೇಸಪ್ಪು ಕಾಯಿ ಮುಂಚಿ ಇಂಗ್ ಬೆತ್ತ ಮಂಜಂತ ಪುಡಿ ಪಾಡ್ದು ಒಂಜಿ 5 ನಿಮಿಷ ಕುದಿಯರೆಗೆ ಬಿಡುಡು. ನೆಕ್ಸ್ಟ್ ಇದೆ ಬೆಂಡೆ ಪಾಡ್ದು ಒಂದ್ಸಲ ಮಿಕ್ಸ್ ಅಂತದ್ದು ಒಂಜಿ ಪ್ಲೇಟ್ ಮುಚ್ಚಿದ್ದು 10 ನಿಮಿಷ ಒಂದೇನಿ ಎಡ್ಡೆ ಬೈಪೋಡು. ಸುಲೈತೆ ಬೆಂಡೆ ಎಡ್ಡೆ ಬೈತ್ನು ಇದನ್ನೆಕ್ಕ ಬೈಪೋತಿಜಿತ್ನ ತೊಗರಿ ಬೇಳೆ ಪಾಡ್ದು ಎಡ್ಡೆ ಮಿಕ್ಸ್ ಅಂಪುಡು. ಐದು ಬೆತ್ತನೆಕ್ಕ ಸಾರ್ದ ಪುಡಿ ಬೆಲ್ಲ ಉಪ್ಪು ಪಾಡ್ದು ಎಡ್ಡೆ ಮಿಕ್ಸ್ ಅಂಪುಡು. ನೆಕ್ಸ್ಟ್ ಇದನ್ನೆಕ್ಕ 1 ಕಪ್ ನೀರ್ ಪಾಡ್ದು ಮಿಕ್ಸ್ ಅಂತದ್ದು ಕುದಿಯರೆಗೆ ಬಿಡುಡು. ಒಂದು ಎಡ್ಡೆ ಕುದಿನಾಗ ಕೊತ್ತಂಬರಿ ಸೊಪ್ಪನ್ನು ಪಾಡ್ದು ಒಂದ್ಸಲ ಮಿಕ್ಸ್ ಅಂಪುಡು. ನೆಕ್ಸ್ಟ್ ಇದೆ ಒಗ್ಗರಣೆಗೆ ತೆಂಗಿನೆಣ್ಣೆ ಸಾಸ್ಮಿ ಕೆಂಪು ಮುಂಚೆ ಪಾಡ್ದು ಮಿಕ್ಸ್ ಅಂಪುಡು. ಸಾಸ್ಮಿ ಚಟಪಟ ಪಂಡ್ರೆಗೆ ಶುರು ಆನಾಗ ಗ್ಯಾಸ್ನಿ ಆಫ್ ಅಂತದ್ದು ಈ ಒಗ್ಗರಣೆನಿ ಫಸ್ಟಿಗೆ ರೆಡಿ ಅಂತಿದ್ನು ಬೆಂಡೆಕಾಯಿ ಸಾಂಬಾರ್ಗೆ ಪಾಡ್ದು ಒಂದ್ಸಲ ಮಿಕ್ಸ್ ಅಂಪ್ಲೆ. ಸುಲೈತೆ ಬೆಂಡೆಕಾಯಿ ಸಾಂಬಾರ್ ರೆಡಿ ಆದ್ನು. ಸುಯರತ ಉಡುಪಿ ಸ್ಟೈಲ್ಡ್ ಬೆಂಡೆಕಾಯಿ ಸಾಂಬಾರ್ನಿ ಎಂಚಂಪಣ ಪಂಟ್ ಅಂಚಂಡ ಈ ರೆಸಿಪಿ ನಿಂಗ್ಲೆಗ್ ಇಷ್ಟ ಅಂಡ ಲೈಕ್ ಅಂಪ್ಲೆ ಶೇರ್ ಅಂಪ್ಲೆ ಕಮೆಂಟ್ ಅಂಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅಂಪುಣ ಮಾತ್ರ ಮದ ಪಡೆ. ಥ್ಯಾಂಕ್ ಯು.